guys, good morning. Welcome to my new vlog. ಇದೆಲ್ಲ ಹೊರತ ಬೇಲೆ ಪುರ ಅಂಡು ಅಂಚಾಯ್ತು ತಿಂಡಿ ತಿಂದ್ರೆ ಕುಳಿದೆ ನಾನು ರಾತ್ರಿ ನೆಲವರ ಸ್ವಲ್ಪ ಉಂಡು ಅದು ಪೂರ ಆಯ್ಬೇಕು ನಿಟ್ಟೆ ತಿಕ್ಕುವೆ ಗೈಸ್ ಇಂಕ್ಲೆಗೆ ನಿಂದುವೆ ತಿಂಡಿ ಕಪ್ಪ ರೊಟ್ಟಿ ಅದೇ ಪಕ್ಕ ಸಾರು ಕೋರಿ ಸಾರು ಅಂಚ ನಿಕ್ಲೆ ತಿಂಡಿ ತಿಂದೆ ಅಂತ ತಿಕ್ಕುವೆ ಗೈಸ್ ಏನು ರೆಡಿ ಆಯ ಇನ್ನು എന്നൊಟ್ಟಿಗೆ ನಮ್ಮಲ್ಲಿ ಬರೋದಿಲ್ಲಿರು ದಾಯಿ എന്നൊಟ್ಟಿಗೆ ಬರೋದಿಲ್ಲಿರು ಪಂದು ಎರಡನೇ ಪಂಪುವೆ ಇಲ್ಲ ಈ ಅಕ್ಕನ ಮಗಳಿಂದ ಬಾಲದ ಶನಿವಾರ ಮಗಲ್ಲ ಅಂಚ ಇಕ್ಕೊಂದು ಗಿಫ್ಟ್ ಅರ್ಕನ್ ಪೇಂಟೆ ಬಿದ್ದಾನೆ ನನ್ನ ಮಗಲ್ ವೇಲೆ ನಗಾಲ್ನೊಟ್ಟು ಪೋಂಡು ಇದು ನಡಪರ ಪಾಕೊಂಡೆಂಕ್ಲಿ ಈ 2-3 ಕಿಲೋಮೀಟರ್ ಅವು ಮತ್ತೆ ಸಾಕಾಪುಂದು ಜಿನಿಸಿ ಸಾಮಾನು ಪೂರ ಜೊತೊಂದರು ರೇಷನ್ ಬೋದು ಜಿನಿಸಿ ಸಾಮಾನು ಪೂರ ಜೊತೊಂದು ಬರ್ರ ಅಂತ ಬಿದ್ದಾನೆ ಪೇಂಟೆ ಬಿದ್ದಾನೆ ಇತ್ತು ಮೂಲ್ತಲೆ ಮಾತ್ರ ಗಿಫ್ಟ್ ಮಾತ್ರ ಸಸ್ಪೆನ್ಸ್ ಅವನಿಕ್ಲೆ ಎಲ್ಲ ಅಂಜಿ ಬಾಲತೊಟ್ಟಿಲ್ದ ವಿಡಿಯೋ ತಚ್ಪಾವಾ ವಿಡಿಯೋ ಪೂರ ಇಂಚಿನ ಸರಿ ಅಂಕಲ್ ಪಿದಾಡ್ವಾ ಬಾಯ್ ಬಾಯ್ ಗೈಸ್ ಅಂಕಲ್ ಪಿದಾಡ್ಯಾ ಪೋಪುನ ಬಾಯ್ ಪೋಪುನ ಇತ್ತೆ ಬೋದು ಒಂಜಿ 15 ಗಂಟೆ ಅವು ಬೀರ ಅನ್ನಕ ಪೂರಾದಾನ 15 ಕದರಡವು ಡ್ಯೂಟಿ ಪೋಪುನ ಅಮ್ಮ ರೇಷನ್ ಪರ ಕೊನಾರೊಂಡಿಗೆ ಬ್ಯಾಂಕ್ ಪರ ಹೋಗಂಡು ಅವು ಎಂಗ್ಳು ಪೋದಾರ್ಪ ಬಾಯ್ ಬಾಯ್ ಗೈಸ್ ಎಂಕಲ್ ಜ್ಯುವೆಲ್ಲರಿ ಶಾಪ್ ಬತ್ತ ದಾದ ತಂದು ಪಂಡ ಸಸ್ಪೆನ್ಸ್ ಎಲ್ಲಂಜಿ ಸಾಟಾಡಿಗಳು ಆಗುತ್ತಲೆ ಗಿಫ್ಟ್ ಒಂದು ಬತ್ತ ನನ್ನ ಅಂತಿದ್ದಾಳು ಯೂಟ್ಯೂಬ್ ಅಮ್ಮ ತಿರ್ಲತನ ಪರ್ಚೇಸ್ ಬರೋಲ್ಲ ಅಂಚ ಅವನೆಲ್ಲ ಹಾಯ್ ಗೈಸ್ ಯಾರು ವರ್ಕ್ ಮಾಡ್ತೀನಿ ಇಂಡಸ್ಟ್ರಿ ನೆಟ್ ಆಯಿಲ್ ಪ್ಯಾಕಿಂಗ್ ಪೂರ ಉಂಟೆ ಅದಕ್ಕೆ ಖುಷಿಪದ ಅದೇ ಇದು ಇಂಜಿನ್ ಆಯಿಲ್ ಪೂರ ಇಂಥ ಪ್ರೊಡಕ್ಷನ್ ಮಂತದ್ದು ಐತೊಳೆ ಪ್ಯಾಕ್ ಮಾಡ್ತಿದ್ದು ಸೇಲ್ ಮಾಡ್ತಾನ ನಿಕ್ಲಿಗೆ ಬೋರ್ಡನ್ನು ಇಡೆ ಬರೋದು ಚೂರು ಕಮ್ಮಿ ಕೊಟ್ಬೇಕು ಕೊನೆಟ್ ಆಯಿಲ್ ಜಿಂಜಿಲ್ ಆಯಿಲ್ ಸನ್ಫ್ಲವರ್ ಒಂದು ಇಂದು ಅಲ್ಪ ಪಂಡ ಶ್ರೀದುರ್ಗ ಇಂಡಸ್ಟ್ರಿ ಪಂದು ಮಡಂತ್ಯಾರ್ಡ್ ಕಾಲೇಜ್ ರೋಡ್ ನಿಯರ್ ಇಂದು MRP ಪಾಡ್ನ ಮಿಷಿನ್ ಇತ್ತು ಆಫ್ ಆತನು ಏ ಪಂಡಲ ಆನ್ ಇಪ್ಪುನಾಗ ಅನಿಕ್ಲೆ ತುಷ್ಪಾಬೆ ಹೆಚ್ಚದ ಆನ್ ಇಪ್ಪುನು ಇತ್ತೆ ಮಧ್ಯಾಹ್ನ ಬ್ರೇಕ್ ಟೈಮ್ ಧ್ಯಾನ್ ಬ್ರೇಕ್ ಟೈಮ್ ವೀಡಿಯೋ ಬಂತೊಂದು ಇಪ್ಪುನ ಇಂದುಲ MRP ಪಾಡ್ನ ಮಿಷಿನ್ ಇದು ಇಂಚೆ ಸ್ಟಿಕ್ಕರ್ ಇಪ್ಪುನು ತುಳು ನೆಟ್ಟೆ MRP ಇಂಚೆ MRP ಪಾಡ್ನ ಮಿಷಿನ್ ನೆಟ್ ಇಂಚೆ ದೀಪುನ ದೀನ ನೆಟ್ ಇದು ಸ್ಕ್ರೋಲ್ ಒಂದು ಇಪ್ಪುಲು ಇಂಚೆ ಪೋದು ನೆಕ್ ಟಬ್ಬಕ್ಕೆ ಬತ್ತು ಬೂರು ಮಂಚ ಇದು ಪೂರ ಸ್ಟಾಕ್ ರೂಮ್ ಫುಲ್ ವೀಡಿಯೋ ಯಾನು ಒಂಜಿ ದಿನ ಸರ್ಡ ಪರ್ಮಿಷನ್ ಕೇಂದ್ರ ನಿಕ್ಲೆ ಮನ್ಪೆ ಇಂಡಸ್ಟ್ರಿದ ದಾದ ವರ್ಷ ಗೈಸ್ ಫುಲ್ ವರ್ಷ ಯಾವ ಮಾತಾಡ ನಿಕ್ಲೆ ಕೇಳೋದಿಲ್ಲ ಇದ್ದ ವರ್ಷ ಮಾಡೋದುಂಟು ತೂಲೆ ಗೈಸ್ ಯಾನ್ ಬರ್ಸ ಬಣ್ಣ ತುಷ್ಪ ಬಂದಿತ್ತು ತೆಂಗ್ಲ ಮಾರ್ಗ ತೂಲೆ ಎಂಚ ಅಲ್ಪರ್ದಿಡೆ ಅನ್ನ ಪರತ್ತೊಂದೆ ಬತ್ತೀನಿ ನಮ್ನಿ ಆತನು ಮಾರ್ಗ ಬಂಡ ಒಂಜಿ ಬೊಲ್ಲ ಬರ್ಸ ಇದನ್ನ ಇಂಚನೆ ನಾ ಮರಿಯಲ್ಲಾಡು 12 ಹೆಜ್ಜಿ ಬಾರಿ ಬಂಗಾಳ ಬರ್ಪುನು ಗೊತ್ತನೆ ಗೈಸ್ ಯಾನ್ ರೀಚ್ ಆಯ ಮಸ್ತ್ ಪಂಡ ಮಸ್ತ್ ಬರ್ಸ ಅದು ಮಸ್ತ್ ಕೆಸರು ಆದಿತ್ತು ಎಂಗ್ಲ ಮಾರ್ಗ ದಾರುಂಡು ಆತು ಕೆಸರು ಆತನು ಸರಿ ಗೈಸ್ ಒಂದು